ನೆಟ್ಫ್ಲಿಕ್ಸ್ಡ್ ಬಾರಿ ಸೌಂಡ್ ಮಲ್ತೊಂಡುಪುನ ಒಂಜಿ ಸಿನಿಮಾ ಬಗ್ಗೆ ಪಾತೆರಾಗ ಅವೇ ವಿಶ್ವಕ್ ಸೇನ್ ಬೊಕ್ಕ ಕಾಯದು ಲೋಹರ್ ನಟನೆ ಮಲ್ದಿನ ಫಂಕಿ. ಈ ಸಿನಿಮಾ ತೆಲುಗುದೊಟ್ಟುಗು ತಮಿಳ್, ಮಲಯಾಳಂ, ಹಿಂದಿ, ಕನ್ನಡ ಭಾಷೆಡುಂಡು. ಸಿನಿಮಾ ಎಂಚೊಂಡು ತೂವಲ್ಯ ಇಜ್ಜ ಪನ್ಪಿನೇನ್ ಈ ವಿಡಿಯೋಡ್ ಪನ್ಪೆ. ಈ ಸಿನಿಮಾಡ್ ಹೀರೋ ಒರಿ ಸಿನಿಮಾ ಡೈರೆಕ್ಟರ್ ಆಯಗೊಂಜಿ ಮಲ್ಲ ಸಿನಿಮಾ ಮಲ್ಪೊಡು ಪನ್ಪಿನ ಆಸೆ. ಒರಿ ಪ್ರೊಡ್ಯೂಸರ್ನ ಕೈ ತಲ್ಪುವುದು ಸಿನಿಮಾ ಸುರುಮಲ್ಪುವೆ. ಆಂಡೆ ಸಿನಿಮಾ ಶೂಟಿಂಗ್ ಮಲ್ತೊಂಡು ಪೋನೆಗ ಬಜೆಟ್ ಮಸ್ತ್ ಜಾಸ್ತಿ ಆಪುಂಡು. ಉಂದೆಂತೂದು ಪ್ರೊಡ್ಯೂಸರ್ ಕೈ ಬಿಡ್ಪೇರು. ಅಪಗ ಹೀರೋ ಆ ಪ್ರೊಡ್ಯೂಸರ್ನ ಮಗಳೇನೆ ಕಿಡ್ನಾಪ್ ಮಲ್ಪುನ ಲೆಕ್ಕ ಪ್ಲಾನ್ ಮಲ್ತಡು ಬ್ಲ್ಯಾಕ್ ಮೇಲ್ ಮಲ್ಪುವೆ. ದುಡ್ಡುಗಾದು ಬ್ಲ್ಯಾಕ್ ಮೇಲ್ ಮಲ್ಪುನೆಗ ಆನ ಲೈಫ್ಡ್ ದಾದಪೂರ ಟ್ವಿಸ್ಟ್ ಬರ್ಪುಂಡು. ₹1,00,00,000 ಪತ್ತುದು ಎಂಚಿನ ಪೂರ ಸರ್ಕಸ್ ಮಲ್ಪುವೆ. ಉಂದೇ ಈ ಸಿನಿಮಾದ ಕಾಮಿಡಿ ಕಥೆ. ಪ್ಲಸ್ ಪಾಯಿಂಟ್ಸ್: ಹೀರೋ ವಿಶ್ವಕ್ ಸೇನ್ ಬಾರಿ ಎನರ್ಜಿಡ್ ನಟನೆ ಮಲ್ದೇರು. ಕಾಮಿಡಿ ಟೈಮಿಂಗ್ ಸಖತುಂಡು. ಸಿನಿಮಾಡ್ ಬರ್ಪಿನ ಒನ್ ಲೈನ್ ಪಂಚ್ ಬೊಕ್ಕ ಎಲ್ಲೆ ಎಲ್ಲ ಕಾಮಿಡಿ ಸೀನ್ ಪೂರ ತಮಾಷೆ ಆದುಂಡು. ಮೈನಸ್ ಪಾಯಿಂಟ್ಸ್: ಕತೆಡ್ ಪೊಸತನ ದಾದುಂಡು ದಾಲ ಇಜ್ಜಿ ನಮೆ ದುಂಬೆ ಇಂಚ ಆಪುಂಡು ಪಂದರ್ ಅಂದಾಜು ಮಲ್ಪೊಲಿ. ನಡುಟ್ ಸಿನಿಮಾ ಒಂತೆ ಸ್ಲೋ ಆಯ್ಲೆಕ್ ಆಪುಂಡು. ಕೆಲವು ಸೀನ್ ಬೋರ್ ಆಪುಂಡು. ಕ್ಲೈಮ್ಯಾಕ್ಸ್ ನನವೊಂತೆ ಎಡ್ಡೆ ಮಲ್ಪೊಲಿತ್ತಿಂಡು ಒಂತೆ ಗಡಿಬಿಡಿಡ್ ಮುಗಿಲೆಕ್ಕ ತೋಜುಂಡು. ಮಸ್ತ್ ಲಾಜಿಕ್ ನಾಡಂದೆ ತೂಪರಂಡೆ ಈ ಸಿನಿಮಾ ನಿಕ್ಲಿಗೆ ಖಂಡಿತ ಇಷ್ಟ ಆಪುಂಡು. ಬೋರ್ ಆನೆಗ ಅತೆಂಡ ವೀಕೆಂಡ್ ಡೊಂಜಿ ಮಜಾದ ಸಿನಿಮಾ ತೂವೋಡು ಅಂಡೆ ಖಂಡಿತ ನೆಟ್ಫ್ಲಿಕ್ಸ್ದ ಫಂಕಿ ತೂಲೆ. ನಿಕ್ಲಿಗೆ ಈ ರಿವ್ಯೂ ಇಷ್ಟ ಅಂಡೆ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಬೊಕ್ಕ ಇಂಚಿನ ಇಂಟ್ರೆಸ್ಟಿಂಗ್ ವಿಡಿಯೋಲೆಗಾದ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಯರೆ ಮದಪೆಡೆ. ಸೊಳ್ಮೇಲು.